ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರ್ ಮತ್ತ ನಮೀನೊಂಜಿ ಬಾರಿ ಸೋಕುದ ಖಾರ ಖಾರ ಬೂತಾಯಿ ಪುಲಿ ಮುಂಚಿ ಮಲ್ಪುಗ ಬಾರಿ ಟೇಸ್ಟಿ ಆಯ್ನ ಬೊಕ್ಕ ಸ್ಪೆಷಲ್ ರೆಸಿಪಿಲವು ಪಂಡ ನಮ್ಮ ಏಪಲ ಮನ್ಪುಲಕ ತಾರಾಪುರ ಪಾಡ್ದು ಮನ್ಪುನತ್ತು ಅಂಚ ಬಾರಿ ಶೋಕುದ ರೆಸಿಪಿ ಯಾನಿ ರೆಸಿಪಿನ ಸ್ಟಾರ್ಟ್ ಮನ್ಪೆರ ದುಂಬು ಏರ್ ಪೂರ ಈ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತು ಜರ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ನಿಕ್ಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ಸ್ ಮನ್ಪುಲೆ ಬೊಕ್ಕ ಶೇರ್ ಮನ್ಪೆರೆ ಮರಪೊಚ್ಚಿ ಇತ್ತೆ ನಿಕ್ಲೆಗ್ ಎಂಚ ಮಲ್ಪುನಿ ಪಂಡ್ದು ಅಂತ ತೋಜಿಪವೆ ಖಾರ ಖಾರ ಬೂತಾಯಿ ಪುಲಿ ಮುಂಚಿ ಬಾರಿ ಸೋಕುಲ ಆಪುಂಡು ಬಾರಿ ಟೇಸ್ಟಿಲ ಆಪುಂಡು ಅಂಚ ಲಾಯಕದ ರೆಸಿಪಿ ನಿಕ್ಲೆದ ಎಂಚ ಮಲ್ಪವನಿ ಪಂಡ್ದು ಅಂತ ತೋಜಿಪವೆ. ಇದು ನಮ್ಮ ಒಂಜಿ ಅರ್ಧ ಕೆಜಿ ತಾತು ಬೂತಾಯಿ ತೊಂದು ಅರ್ಧ ಕೆಜಿ ಜಾಸ್ತಿ ಉಂಡು. ಇದು ನಮ್ಮ ಏನವೇ ಖಾರ ಖಾರ ಪುಳಿ ಮುಂಚಿ ಮಲ್ಪುಗ ತಾರಾಯಿ ಪಾಡ್ದು ಮಂತ್ ನೇಪಾಳ ತಾರಾಯಿ ಪಾಡ್ದು ಮಲ್ಪುಗ ಇನ್ನೊಂಚೂರು ಸ್ಪೆಷಲ್ ಆದ ಮಂತೊಂದುಲ್ಲ ಎಂತ ಮುಲ್ಪ ಒಂಜಿ 25 ಮುಂಚಿ ತೊಂದೆ ಬೂತಾಯಿ ಖಾರ ಖಾರ ಬೂತಾಯಿ ಪುಲಿ ಮುಂಚಿ ಮಲ್ಪುಗ ಬಾರಿ ಟೇಸ್ಟಿ ಆಪುಂಡು. ಇದು ಅವಿಕೇನು ಇದು ಪಿರೊಂಜಿ ಸಾಮಾನು ಪಾಡೊಂದುಲ್ಲೆ ಒಂಜಿ 3/4 ಸ್ಪೂನ್ ದತ್ತು ಓಮ ಪಾಡೊಂದುಲ್ಲೆ ಓಮ ದೀತೆ ಪಾಡ್ದೆ ಅದಕ್ಕೊಂಜಿ ಕಾಲು ಸ್ಪೂನ್ ದತ್ತು ಮೆಂತೆ ಪಾಡ್ದೆ ಅವಿಂತ ನಮಕ್ ಪೂರ ಚೂರೆ ಬೆಚ್ಚ ಮಂತರುಂಡು ಬನಲಿಡು ಅದಕ್ಕೆ ಅನ್ನಕ್ಕೆ 2 ಸ್ಪೂನ್ ದತ್ತು ಕೊತ್ತಂಬರಿ ಪಾಡುವೆ ಇದಕ್ಕೆ ಒಂದು 3/4 ಸ್ಪೂನ್ ದತ್ತು ಜೀರಿಗೆ ಪಾಡೊಂದುಲ್ಲೆ ಇದು 1 ಸ್ಪೂನ್ ದತ್ತು ಪೆಪ್ಪರ್ ಒಂದು ಎಡೆ ಮುಂಚಿ ಪಾಡೊಂದುಲ್ಲೆ 1 ಸ್ಪೂನ್ ದತ್ತು ಒಂದು ಈತು ಮಲ್ಲ ಒಂಜಿ ಈತು ಮಲ್ಲದ ತ್ಯಾನು ಪುಲಿ ದೊತ್ತನ್ವೆ ಇಂಚ ಮೂಜಿ ಬ್ರೆಲ್ ಗಾತ್ ಬರ್ಪುನಾತ್ ಮಲ್ಲ ಪುಲಿ ದೊತ್ತನ್ವೇನ ಅವೇನೇನು ಫ್ರೈ ಮಣ್ಣು ಅನ್ಪುಜಿತ್ತೆ ಅವನ್ ಬೊಕ್ಕ ಕಜ್ಪು ಕಡೆನಾಗ ಪಾಡ್ವೆ ನೀರುಳ್ಳಿ ಟೊಮೆಟೊ ಪೂರ ಬೊಕ್ಕ ಏನು ಒಗ್ಗರಣೆಗೆ ಪಾಡು ಇತ್ತೆ ಪಾಡುಜಿ ಬೊಕ್ಕ ಈತೆ ಸರ್ ಬೆಳ್ಳುಳ್ಳಿ ಪಾಡೊಂದುಲ್ಲ ಐನೇ ಸರ್ ಬೆಳ್ಳುಳ್ಳಿ ಇದನ್ನು ಒಟ್ಟಿಗೆ ಒಂಜಿ ಫ್ರೈ ಮನ್ಪು ಒಂಜಿ ಬಾಜನ ಎಣ್ಣೆ ಪಾಡಂದೆ ಬಾಜನ ಬನಲಿಗೆ ಪಾಡ್ದು ಫ್ರೈ ಮನ್ಪು ಎಣ್ಣೆ ಪೂರ ಪಾಡಿ ನೆಕ್ ಎಣ್ಣೆ ಪಾಡು ಬುಡ್ಚಿತ್ತೆ ನಮ್ಮ ಇಂಚನೆ ಫ್ರೈ ಮನ್ಪುಗ ಇಂಚನೆ ಕೈಟ್ ಎಂಚೂರು ಇಂಚ ಮನ್ಪುದು ಚೂರು ಬೆಚ್ಚ ಅಂಡ ಯಾವು ಇದೊಂದು ಯಾವು ಚೂರು ಬೆಚ್ಚನ ಪುಗೆ ಬರೋಂದಿತ್ತೆ ಯಾವ ನೆಟ್ಟು ಇದು ನೆನ್ನೆ ಪಾಡಿದ ಮಿಕ್ಸಿಗೆ ಪಾಡ್ದು ಇತ್ತೆ ಒಂಜಿ ಮಲ್ಲ ನೀರುಳ್ಳಿ ಕಟ್ ಮಂತದೀತೆ ಬೊಕ್ಕ ಟೊಮೆಟೊ ಒಂಜಿ ರಡ್ಡು ಉಂಡು ಬೊಕೊಂಜಿ ಕೊತ್ತಂಬರಿ ಸೊಪ್ಪು ಬೊಕೊಂಜಿ ರಡ್ಡು ಕಾಯಿ ಮುಂಚಿ ಬಣ್ಣ ಮುಂಚಿ ಖಾರ ಉಂಡ ತೇಕೋಸ್ಕರ ರಡ್ಡು ಕಾಯಿ ಮುಂಚಿ ಪಾಡ್ದೆ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಇದನ್ನೆಂದು ಮೂಜೆನು ನಾಲೇನು ಒಟ್ಟಿಗೆ ಗ್ರೈಂಡ್ ಮನ್ಪೊಡು ಟೊಮೆಟೊನ ಬೇತನೆ ಗ್ರೈಂಡ್ ಮನ್ಪೊಡು ಅಂಚೆ ಟೊಮೆಟೊನ ಬೇತನೆ ಗ್ರೈಂಡ್ ಮನ್ಪೆ ನೆನ್ನು ಮೂಜೆನು ನಾಲೇನು ಒಟ್ಟಿಗೆ ಗ್ರೈಂಡ್ ಮಂತು ನಿಕ್ಲೆ ತುಚ್ಪಬಿತ್ತೆ ಶುಂಠಿ ಕಾಯಿ ಮುಂಚಿ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಈತೆ ನಾನು ಗ್ರೈಂಡ್ ಮಂತ್ ಕನತೆ ಬೊಕ್ಕ ರಡ್ಡು ಟೊಮೆಟೊನ ಬೇತನೆ ಗ್ರೈಂಡ್ ಮಂತ್ ಕನತೆ ತುಳಿ ಬೇತನೆ ದೀತೆ ಇದು ನಮ್ಮ ಒಂಜಿ ಒಗ್ಗರಣೆ ಮನ್ಪುಗ ಇತ್ತೆ ಮಣ್ಣದ ಬಿಸಲ ದೀತೆ ತುಳಿ ಮಣ್ಣದ ಬಿಸಲಡು ಟೇಸ್ಟ್ ಆಪುನಿಗೆ ಕಜ್ಪು ದುಂಬುದಕ್ಲಿ ಬಂತೀರು ಮಣ್ಣದ ಬಿಸಲಡು ಮಂತನ ಬಾರಿ ಟೇಸ್ಟ್ ಆಪುನು ಕಜ್ಪೊಂದು ಯಾಕೆಂತ ಮಣ್ಣದ ಬಿಸಲು ದೀತೆ ತೇಕು ಬಿಸಲ ಚೂರು ಬೆಚ್ಚ ಒಂದು ಬನ್ನಾಗ ಐಕ ನಮ್ಮ ಒಂಚೂರು ಎಣ್ಣೆ ಪಾಡ್ಗ ಒಂದು ಎಣ್ಣೆ ಬೆಚ್ಚ ಒಂದು ಬಂದಾಗ ನಮ್ಮ ಒಂದು ಎಣ್ಣೆ ಬೆಚ್ಚ ಒಂದು ಬಂದಾಗ ನೆಕ್ಕ ನಮ್ಮ ಒಂದು ಪಾಡ್ಗ
ಎಕಡೆ ಮಿಕ್ಸ್ ಮಂತಿ ಇದನ್ನು ಕೊತ್ತಂಬರಿ ಪೇಸ್ಟ್ ಪಾಡ್ಗ ಇದನ್ನು ಕುಂದು ಪಾಡ್ಗ ಟೊಮೆಟೊದ ಗ್ರೈಂಡ್ ಮಂತಿತ್ತು ನೇನು ಸೋಕು ಒಂದು ಹೊಡೆಯುತ್ತೆ ಪಜ್ಜಿ ವಾಸನೆ ಪೋಡು ಟೊಮೆಟೊದೆಲ್ಲ ಬೊಕ್ಕ ನೆತ್ತ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪುದೆಲ್ಲ ಸೋಕು ಪಜ್ಜಿ ವಾಸನೆ ಪೋಯಿ ಬೊಕ್ಕ ಅರೆಪ ಪಾಡೋಡು ನಮ್ಮ ಇದು ಭಾರಿ ಟೇಸ್ಟ್ ಹಾಕೊಂಡು ಫುಲ್ ಟ್ರೈ ಮನ್ಪುಲೆ ಭಾರಿ ಟೇಸ್ಟ್ ಖಾರ ಖಾರ ಬೂತಾಯಿ ಪುಲಿ ಮುಂಚಿ ಭಾರಿ ಟೇಸ್ಟ್ ಭಾರಿ ಖುಷಿ ಹಾಕೊಂಡು ಏಪಲ್ ಒಂಜಿ ಏಲಕ್ಕೆ ತಿಂಪುನೆ ಕೊಂಜಿ ಹೊರ ಸ್ಪೆಷಲ್ ಮಲ್ಪುದ ಬಂಡದು ಈಗ ತುಂಬ ಅದು ಏರ್ಪುರ ಈ ಚಾನಲ್ ವಿಸಿಟ್ ಮನ್ಪುವ ನಿಮಗೆ ಪ್ಲೀಸ್ ಲೈಕ್ ಮನ್ಪು ಇದೊಂದು ಮಸಾಲೆ ಒಂದು ಬರ್ತಂಡು ಒಂತೆ ಆಯ್ತಾ ಪಜ್ಜಿ ವಾಸನೆ ಪೋಂಡು ಈಗ ನಮ್ಮ ಈ ಪುಲಿ ಮುಂಚಿದ ಪೇಸ್ಟ್ ಪಾಡ್ಗ ಮಿಕ್ಸ್ ಮನ್ಪು ಗಿಂಚನೆ ಇದನ್ನಕ್ಕಿಯನ್ನು ಪಾಡೊಂದಿಲ್ಲ ನಿತ್ತಂದು ನೀರನ್ನ ಪಾಡಿಯ ಮಸ್ತ್ ದಪ್ಪ ಬೊಡ್ಸಿ ತೆಲ್ಪ್ ಮನ್ಪು ಗಂದು ನನ್ನೆಲ್ಲ ದಪ್ಪ ಉಂಡು ನಿಕ್ಲು ಟ್ರೈ ಮನ್ಪ್ಲೆ ಭಾರಿ ಶೋಕ ಆಪುಂಡು ತಿಂದಾಯಿ ಬೊಕ್ಕ ನಿಕ್ಲು ಕಮೆಂಟ್ ಮನ್ಪ್ಲೆ ಎಂಚುಂಡು ಪಂಡು ಮಂತುದಾಯಿ ಬೊಕ್ಕ ಇತ್ತ ಅರೆಪು ಕೂಟಿ ಪಾಡ್ಯಾನು ಇದಕ್ಕೆ ಒಂಚೂರು ಮಂಜಲ್ ಪಾಡ್ಗ ಒಂಜಿ 2 ಸ್ಪೂನ್ ಅದು ಮಂಜಲ್ ಪಾಡು ಈ ಕಡೆ ಪಾಡ್ದಜ್ಜಿ ಮಂಜಲ ಹಿತ್ತೆ ಪಾಡೊಂದಿಲ್ಲ 2 ಸ್ಪೂನ್ ಅದು ಮಂಜಲ್ ಬೊಕ್ಕ 2 ಸ್ಪೂನ್ ಅದು ಉಪ್ಪು ಪಾಡೊಂದಿಲ್ಲ ಬೊಕ್ಕ ತೂದು ಪಾಡ್ಲೆ ಬೋಡಂದ ನಿಕ್ಲು ಸೋಕು ಮಿಕ್ಸ್ ಮಾಡ್ಬೇಕು ನೆನ್ನಿದೆ ಬಾಯಿ ಮುಚ್ಚಿದ ದೀಕ ಬಾಯಿ ಮುಚ್ಚಿದ ದೀನಾಗ ನಮ್ಮ ಒಂದು ಫಾಸ್ಟ್ ಗ್ಯಾಸ್ ದೀಪನ್ನು ನಮ್ಮನ್ನ ಕೈತಲೆ ಉಂಟೋಡು ಸ್ಲೋ ದೀಪಂಡ ಒಂತೆ ಬಾಯನ್ನು ಕ್ಲೋಸ್ ಚೂರು ಬುಡ್ದು ದೀವೋಡು ಇದು ನಮ್ಮ ಬಾಯಿ ಮುಚ್ಚಿದ ದೀಕ ಒಂದು ಕೊದ್ಯಾಡು ಸೋಕು ಕೊದ್ದಿ ಒಂದು ಬರ್ತಂದು ಈತ ನಮ್ಮ ಮೀನು ಪಾಡ್ಗ ಸೋಕು ಕೊದ್ದಿಲು ಖಾರ ಖಾರ ಅದು ಬರ್ ಸೋಕುಂಡು ಮತ್ತೆ ಈಗ ನಮ್ಮ ಮೀನು ಪಾಡ್ಗ ಬಕ್ಕಲ ಮಲ್ಲ ಮಲ್ಲ ಬೂತಾಯಿ ಅಂಡ ಬಕ್ಕಲ ಶೋಕ್ ಆಪನು ಒಂದಂತ ಎಲ್ಲೆಲ್ಲಿ ಉಂಡು ಬೂತಾಯಿ ಅಂಚ ತಾರಾಯಿ ಪಾಡ್ನ ವೆಡ್ಡ ಅಬ್ಜೆಕ್ ಇನ್ನೊಂಚೂರು ಸ್ಪೆಷಲ್ ಮನ್ಪುಗ ಮಾಡೋದು ಮತ್ತೊಂದು ನಾನು ನಮ್ಮ ಮೀನು ಪಾಡ್ದ ಬೊಕ್ಕ ಕೈಲಿ ಪಾಡ್ರೆ ಬಲ್ಲಿ ಏಪಲದ ಪಂಡ ಇಂಚ ಇಂಚ ಮಲ್ಪೊಡು ಐದನ ಮೀನುಂದು ಆಪು ಒಂದು ಕೊದ್ದಿನ ಕಚ್ಪ ಕೊದ್ದಿನ ಮೀನ್ಲ ಐತ ಎಂತ ಸ್ಪೆಷಾಲಿಟಿದಾದ ಪಂಡ ಗ್ಯಾಸ್ ಬಂದ್ ಮಂತುಂಡಲ್ಲ ಒಂದು ಕೊದ್ದಿಯೊಂದು ಎಪ್ಪುನು ಈ ಮಣ್ಣದ ಬಿಸಲ್ಡ ಕಚ್ಪ ಅಂತ ನಚ್ಚ ಗ್ಯಾಸ್ ಬಂದ್ ಮಂತುಂಡಲ್ಲ ಒಂದು ಕೊದ್ದಿಯೊಂದು ಎಪ್ಪುನು ಇದು ಬಂದ್ ಮಂತ್ ತಿರ್ತದೆಪ್ಪೆ ತುಲೆ ಅಪಗಲ ಒಂದು ಕೊದ್ದಿಯೊಂದು ಎಪ್ಪುನು ಕಚ್ಪ ಭಾರಿ ಸೋಕುದ ಬೂತಾಯ್ದ ಕಜ್ಜಿಪಾಂಡು ಭಾರಿ ಸೋಕುದ ನಿಕ್ಲ ಟ್ರೈ ಮನ್ಪುಲೆ ಒಂದು ನೆಲಟ್ಟು ದೀತೆ ಗ್ಯಾಸ್ ಡಿಜ್ಜಿ ನೆಲಟ್ಟು ದಿಂಡಲ್ಲ ಒಂದು ಕೊದ್ದಿಯೋ ಒಂದೆಪ್ಪುಂತಲ್ಲಿ
ಖಾರ ಖಾರ ಬೂತಾಯಿ ಪುಲಿ ಮುಂಚಿ ರೆಡಿ ಆಂಡ್ ನಿಕ್ಲ ಟ್ರೈ ಮನ್ಪುಲೆ ಎಲ್ಲ ಟ್ರೈ ಮನ್ಪೆ ಟ್ರೈ ಮನ್ತೆ ಬಾರಿ ಶೋಕ್ ಉಂಡು ನಿಕ್ ಸೋಕುನು ಉಪ್ಪು ಪಾಡ್ದು ಲಾಯಕ್ ರಡ್ಡು ಒನಸ್ ಲಾಯಕ್ ಸೇರುಂಡು ಬೂತಾಯಿದ ಕಜ್ಜಿ ಪೂ ರೆಡಿ ಆಂಡ್ ಖಾರ ಖಾರ ಬೂತಾಯಿ ಪುಲಿ ಮುಂಚಿ ರೆಡಿ ಆಂಡ್ ಏರೇ ಪೂರ ಈ ರೆಸಿಪಿ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ ನಮ್ಮ ನೆಕ್ಸ್ಟ್ ದ ರೆಸಿಪಿ ತಿಕ್ಕಗ ಟೇಕ್ ಕೇರ್ ಬೈ ಬೈ.